ಸೊಲ್ಮೇಲು ನಮ್ಮ ಕುಡ್ಲ ತುಡು ವಾರ್ತೆಲು ಮುಖ್ಯಾಂಶಗಳು. ಕಾಪು ಉಳಿಯಾರಗೋಳಿದ ಕೊತ್ತಲ್ ಕಟ್ಟೆಡು ನಂದಿನಿ ಉತ್ಪತ್ತಿಲಿನ ಮಾರುಣ ಅಂಗಡಿ ಉದಿಪನ ಪೇರು ಬೊಕ್ಕ ಕೊಜಪ್ ಮಾತ್ರ ಇತ್ತೆ ನಂದಿನಿದ ಸ್ವಂಪ ಉತ್ಪತ್ತಿಲು ಉಂಡು ರವಿರಾಜ್ ಹೆಗ್ಡೆ. ಕದ್ರ ದೇವಸ್ಥಾನದ್ದು ಕುತ್ತಾರದ ಕೊರಗಜ್ಜನ ಆದಿಜಾಗಿಗೆ ನಮ್ಮ ನಡೆ ಪಾದಯಾತ್ರೆ. ಹಿರಿಯರು ನಮ್ಮ ಸಂಸ್ಕೃತಿಗೆ ಗಟ್ಟಿದ ಪಂಚಾಂಗ ಪಾಡ್ದಿರು ಪೇಜಾವರ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ. ಇತ್ತೆನ ಬೊಕ್ಕನಾಂದು ಬೂರಿರಾಯಿನ ಇಲ್ಲಡು ಅಪ್ಪೆ ಬೊಕ್ಕ ಮಗನ ಕಷ್ಟದ ಬದುಕು ಬಂಟ್ವಾಳ 300 ಗ್ರಾಮ ನಾಗವಳ ಚಿಲ್ಡು ಒಂಜುವರದು. ಕಾಲೇಜು ಕಲ್ಪನೆಗಳು ರೈತರನ್ನ ಕಷ್ಟ ಸುಖ ತೆರೆಯರಗಾದ ವಿಶೇಷ ಕಾರ್ಯಕ್ರಮ. ಓಡಿಪು ಮಹಾತ್ಮ ಗಾಂಧಿ ಕಾಲೇಜಿನ 2 ದಿನದ ಕೃಷಿ ಸೇರಿಗೆ ಫಲವಸ್ತ ಕಾಯಿ ಕಜಿಪು ಸೊತ್ತುಲಿನ ಪ್ರದರ್ಶನ ಬೊಕ್ಕ ಮಾರಾಟ. ವಾರ್ತೆದಿವರ ಡಾಕ್ಟರ್ ಬಿ.ಆರ್. ಅಂಬೇಡ್ಕರ್ ಅಭಿವೃದ್ಧಿ ನಿಗಮದ ಅನುದಾನಗಳು ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾರರನ್ನ ಒಕ್ಕೂಟದ ಜೊತೆ ಸೇರಿಗೆಡೆ ಕಾಪು ಉಳಿಯಾರಗೋಳಿದ ಕೋತಲ್ ಕಟ್ಟಿಡು ನಂದಿನಿ ಉತ್ಪತ್ತಿಲಿನ ಮಾರುಣ ಅಂಗಡಿ ಉದಿಪನ ಆತಂಡು ಒಕ್ಕೂಟದ ಗುರುಕರ್ಯರು ರವಿರಾಜ್ ಹೆಗ್ಡೆ ಕೊಡವರು ನಂದಿನಿ ಅಂಗಡಿನ ಉದಿಪನ ಮಲ್ತೇರು. ಒಡಿಪು ಜಿಲ್ಲೆ ಕಾಪು ಪುರಸಭೆ ಸುತ್ತದ ಉಳಿಯಾರಗೋಳಿ ಕೊತ್ತಲ್ ಕಟ್ಟೆಡು ನಂದಿನಿ ಉತ್ಪತ್ತಿಲಿನ ಮಾರುಣ ಅಂಗಡಿ ಉದಿಪನಗೂ ಆಟಣೆ ಮಲ್ತಿದ್ದೀರು. ಡಾಕ್ಟರ್ ಬಿ.ಆರ್. ಅಂಬೇಡ್ಕರ್ ಅಭಿವೃದ್ಧಿ ನಿಗಮದ ಅನುದಾನದ ಅಡಿಟ್ ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾರನ ಒಕ್ಕೂಟದ ಜತೆ ಸೇರಿಗೆಡೆ ಶುರು ಮಲ್ತಿನ ನಂದಿನಿ ಅಂಗಡಿನ ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾರನ ಒಕ್ಕೂಟದ ಗುರುಕಾರ್ಯರು ರವಿರಾಜ್ ಹೆಗ್ಡೆ ಕೊಡವರು ಉದಿಪನ ಮಲ್ತೇರು. ರವಿರಾಜ ಹೆಗ್ಡೆ ಪಾತಿರ್ದು ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾರರನ ಒಕ್ಕೂಟ ಪೇರು ಬೊಕ್ಕ ಕೊಜಪು ಉತ್ಪತ್ತಿಲೆಗ್ ಮಾತ್ರ ಒಪ್ಪಂದೆ ಸ್ವಲ್ಪ ಬಗೆತ ಉತ್ಪತ್ತಿಲು ನಂದಿನಿ ಮಾರ್ಕೆಟ್ ಮಾರ್ದು ಪೋಪುಂಡು ಒಂದಿತ ಉಪಯೋಗ ಸರ್ವರ್ಲದೆತ್ತ ನೋಡುವುದು ಪಂಡೇರು. ಈ ಒಂದು ಸಮೃದ್ಧಿ ಯೋಜನೆಯಲ್ಲಿ ಕರ್ನಾಟಕ ಸರ್ಕಾರದ ವತಿಯಿಂದ ಡಾಕ್ಟರ್ ಬಿ.ಆರ್. ಅಂಬೇಡ್ಕರ್ ಅಭಿವೃದ್ಧಿ ನಿಗಮದಿಂದ ಭವಿಷ್ಯ ಕರ್ನಾಟಕದ ವತಿಯಿಂದ ರಾಜ್ಯದಲ್ಲಿ 1ನೇ ಪ್ರಥಮ ಅದ್ರ ಪ್ರಥಮ ಉದ್ಘಾಟನೆ ಆಗ್ತಾ ಇದೆ ಅಂತ ಹೇಳ್ತಾ ಇದ್ದೆ. ಭವಿಷ್ಯ ಹೆಚ್ಚಿನ ನಿಮಿಷ ಇದು. ನಮ್ಮ ಕ್ಷೇತ್ರದಲ್ಲಿ ನಮ್ಮ ಜಿಲ್ಲೆಯಲ್ಲಿ 20 ಯೋಜನೆಯಲ್ಲಿ 20 ಈ ರೀತಿಯ ಕ್ಷೀರ ಮಳಿಗೆಯನ್ನು ಮಾಡಲಿಕ್ಕೆ ಸರ್ಕಾರ ಅನುದಾನ ಕೊಡ್ತಾ ಇದೆ. ಸುಮಾರು 8.5 ಲಕ್ಷದಷ್ಟು ಈ ಮಳಿಗೆಯ ಖರ್ಚು ವೆಚ್ಚಗಳನ್ನು ಡಾಕ್ಟರ್ ಅಂಬೇಡ್ಕರ್ ಅಭಿವೃದ್ಧಿ ನಿಗಮದ ಸರ್ಕಾರದಿಂದ ಅಭಿವೃದ್ಧಿ ನಿಗಮದ ಮೂಲಕ ಕೊಟ್ಟು ಸುಮಾರು 20 ಈ ರೀತಿಯ ಮಳಿಗೆಗಳನ್ನು ಉದ್ಘಾಟನೆ ಮಾಡುವಂಥ ಯೋಜನೆಯನ್ನು ಈ ವರ್ಷ ಹಾಕೊಂಡದಲ್ಲಿ ಪ್ರಥಮವಾಗಿ ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ನಮ್ಮ ಅಧಿಕಾರಿಗಳನ್ನು ಕೂಡ ಭವಿಷ್ಯ ಬಹಳ ಶ್ರಮಪಟ್ಟು ಆದಷ್ಟು ಶೀಘ್ರ ಮಾಡಲಿಕ್ಕೆ ತತ್ಪರತೆ ಆದಂತಹ ನಮ್ಮ ಅಧಿಕಾರಿಗಳನ್ನು ಕೂಡ ನಾನು ಈ ಸಂದರ್ಭದಲ್ಲಿ ಅಭಿನಂದಿಸುತ್ತೇನೆ. ಡಾಕ್ಟರ್ ಬಿ.ಆರ್. ಅಂಬೇಡ್ಕರ್ ಅಭಿವೃದ್ಧಿ ನಿಗಮದ ಉಡುಪಿ ಜಿಲ್ಲಾ ವ್ಯವಸ್ಥಾಪಕರು ಶೈಲಜಾ ದೇಶಪಾಂಡೆ, ದಕ್ಷಿಣ ಕನ್ನಡ ಸಹಕಾರಿ ಪೇರು ಉತ್ಪತ್ತಿದಾರರನ ಒಕ್ಕೂಟದ ನಿರ್ದೇಶಕರು ಕಾಪು ದಿವಾಕರ್ ಶೆಟ್ಟಿ, ಒಡಿಪು ಸಾಯಿರಾದ ಗ್ರೂಪ್ದ ಆಡಳಿತ ನಿರ್ದೇಶಕರು ಮನೋಹರ್ ಶೆಟ್ಟಿ, ಸ್ಮಿತಾ ಆರ್, ಸೌಮ್ಯ ಎಸ್, ನಂದಿನಿ ಅಂಗಡಿದ ಯಜಮಾನಿಯರು ಮನೋಹರ್ ಬೊಕ್ಕ ಕುಟುಂಬದಕ್ಕಲು ಪಾಲ್ದೆ ತೊಂಡಿರು. 2 ಚಕ್ರದ ಆಕ್ಟಿವಾ ಗಾಡಿಗೂ ಸರಕಾರಿ ಬಸ್ ಎಡ್ತದು ಆಕ್ಟಿವಾ ಬುಡುಂದಿತ್ತನಾರಿಗೂ ಜೋರುದ ಪೆಟ್ಟೈನ ಸಂಗತಿ ಕರ್ನಾಟಕ ಕೇರಳ ಗಡಿಜಾಗೆ ತಲಪಾಡಿಡು ಸೋಮವಾರ ಕಾಂಡಿ ನಡೆತದಂಡು. ಶಾಲೆದ ಬಸ್ ಒಂಜಿಕ್ಕೆ ಎಡುಪುನ ತಪ್ಪಾಯಿರಪೋದು ಕೆಎಸ್ಆರ್ಟಿಸಿ ಬಸ್ ಆಕ್ಟಿವಾಗೆ ಎಡ್ತದಂಡು. ಪೆಟ್ಟೈನಾರಿನ ಉದ್ಯಾವರದ ತುಳಸಿದಾಸಂದು ಗುರ್ತು ಮಲ್ತಿತ್ತದು ಅರಿನ ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸಾದ. ಕರ್ನಾಟಕ ಕೇರಳ ಗಡಿಜಾಗೆ ತಲಪಾಡಿ ಚೆಕ್ ಪೋಸ್ಟ್ ಕೈತಲು ಭಾರೀ ರಭಸೊಡು ಬತ್ತನ ಸರಕಾರಿ ಬಸ್ 2 ಚಕ್ರದ ಆಕ್ಟಿವಾ ಗಾಡಿಗೆ ಎಡ್ತನ ಸಂಗತಿ ಸೋಮವಾರ ಕಾಂಡೆ ನಡೆತದೆ. ಜೋರದ ಪೆಟ್ಟಾಯಿನ ಉದ್ಯಾವರದ ತುಳಸಿದಾಸ್ ಪಂಪನಾರಿನ ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸಾದಿರು. ತುಳಸಿದಾಸರಿಗೆ ತಲಪಾಡಿಡು ಟೈರ್ ಅಂಗಡಿ ಇತ್ತದು ಅಂಗಡಿಗೆ ಪೋಂದು ಪುನಗ ಗಾಡಿಗೆ ಬಸ್ ಎಡ್ತದೆ.
ತಲಪಾಡಿ ಜಂಕ್ಷನ್ ಮಾರ್ಗ ಕಡಪುನಗ ಕರ್ನಾಟಕದ KSRTC ಬಸ್ ಶಾಲೆ ಬಸ್ ಒಂಜಿಕ್ಕೆ ಇಡ್ಪುನಿನ ತಪ್ಪಾಯರಪೋದು ಆಕ್ಟಿವ್ಗೆ ಇಡ್ತದೆ ಬಸ್ ಇಡ್ತನ ರಭಸುಗು ಆಕ್ಟಿವ್ ಗಾಡಿ ಬೆಟ್ಟೆ ಆತನ ಉಳ್ಳಾರ ಪೊಲೀಸರು ಜಾಗಿಗೆ ಬತ್ತದು ಕೇಸ್ ಪಾಡ್ದಿರು ಅವೇತು ದೇಶದ ಸಂಸ್ಕೃತಿ ನಾಶ ಅಂಡಲ ನಮ್ಮ ದೇಶದ ಹಿಂದೂ ಸಂಸ್ಕೃತಿ ನಾಶ ಮಲ್ಪಿರ ಸಾಧ್ಯ ಆತಜಿ ಹಿರಿಯರು ನಮ್ಮ ಸಂಸ್ಕೃತಿಗೆ ಆತ್ಮಲ ಗಟ್ಟಿದ ಪಂಚಾಂಗ ಪಾಡ್ದಿರಿಂದ ಪೇಜಾವರ ಮಠಾಧೀಶರು ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿಯರ್ ಪಂತೇರು ಐತರಕೂಟದ ಕದ್ರ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನದ್ದು ಕುತ್ತರ್ದ ಕೊರಗಜ್ಜನ ಆದಿಜಾಗಿಗೆ ನಡಪೈನ ನಮ್ಮ ನಡೆ ಪಾದಯಾತ್ರೆ ಕಾರ್ಯಕ್ರಮಟು ಆರ ಆಶೀರ್ವಚನ ಕೊರಿಯರು ಸುತ್ತಾಚಾರದ ಹಿಂದೂ ಕ್ಷೇತ್ರಳೇನು ಹಾಳು ಮಲ್ಪುನ ಕುತಂತ್ರ ಔಲೌಲು ನಡತೊಂದಿಪ್ಪುನಿಕ್ ವಿರೋಧ ತೋಜಾದ ಐತಾರ ವಿಶ್ವ ಹಿಂದೂ ಪರಿಷತ್ ಕುಡ್ಲಾ ಬೊಕ್ಕ ಬಜರಂಗ ದಳ ಒಟ್ಟಾದ ಮಾಮಲ್ಲ ಪಾದಯಾತ್ರೆ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ತದಿತ್ತೆರು ಕದ್ರಿದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನೋರ್ದು ಕುತ್ತಾರದ ಕೊರಗಜ್ಜನ ಆದಿ ಜಾಗೆ ಮುಟ್ಟ ಕೊರಗಜ್ಜನ ಆದಿ ಕ್ಷೇತ್ರಗೂ ನಮ್ಮ ನಡೆ ಪನ್ಪಿನ ಪಾದಯಾತ್ರೆ ನಡತಂಡು ನಡತೊಂದು ಪೋಪುನ ಈ ಕಾರ್ಯಕ್ರಮಟು ಪಾಕ ಜನ ಪಾಲ್ದೆತೊಂಡೆರು ಕೊರಗಜ್ಜನ ಕುತ್ತಾರ್ದ ಆದಿಜಾಗೆಡ್ ನಡತಿನ ಸಭಾ ಕಾರ್ಯಕ್ರಮಟು ವಿಶ್ವ ಹಿಂದೂ ಪರಿಷತ್ ವಿಭಾಗ ಕಾರ್ಯಂತೆರು ಶರಣ್ ಪಂಪೆಲ್ ಸುರುತ ಪಾತೆರ ಪಂಡು ಇಸೆಯ ತುಂಬುದಿಯರು ಅಂದ್ರೆ ಯಾವ ರೀತಿ ನಮ್ಮ ಮಾನಸಿಕತೆ ಯಾವ ರೀತಿ ಭಾವನೆ ಅನ್ಸಲ್ಲ ಯೋಚನೆ ಮಾಡಿ ಯಾರಿಗೂ ನಾವು ಕೆಡಕನ್ನು ಬಯಸಿದವರು ನಾವಲ್ಲ ಜಗತ್ತಿನಲ್ಲಿದ್ದಂತ ಎಲ್ಲರೂ ಒಳ್ಳೆಯದಾಗಬೇಕಂತ ಹೇಳುವಂತ ಜನ ಅದು ಹಿಂದೂ ಸಮಾಜ ಆದ್ರೆ ಅಂತ ಸಮಾಜಕ್ಕೆ ಇವತ್ತು ಆಗ್ತಿರುವುದೇನು ಕಳೆದ 1.5-2 ತಿಂಗಳಿಂದ ನಮ್ಮ ದೈವಸ್ಥಾನ ನಮ್ಮ ದೇವಸ್ಥಾನ ನಮ್ಮ ಭಜನಾ ಮಂದಿರ ನಮ್ಮ ದೇವರುಗಳನ್ನು ಅಪವಿತ್ರಗೊಳಿಸುವಂತ ಕೆಲಸ ಇವತ್ತು ಆಗ್ತಾ ಇದೆ ಬಂಧುಗಳೇ ಈ ವೇದಿಕೆಯಲ್ಲಿ ಹೇಳಿಕೆ ನನಗೆ ಬಾಯಿ ಬರಲ್ಲ ಕಣ್ಣೀರು ಬರುತ್ತೆ ಯಾವುದೋ ಒಂದು ದೈವಸ್ಥಾನದ ಕಾಣಿಕೆಗೆ ಯಾರೋ ಒಬ್ಬ ಬಂದು ಉಪಯೋಗಿಸಿದಂತ ಕೋಂಡಮ್ ಅನ್ನು ಹಾಕ್ತಾನೆ ಅದರಲ್ಲಿ ಇದ್ದಂತ ನೋಟಲ್ಲಿ ಯಾವುದೋ ಪತ್ರದಲ್ಲಿ ಬರೆಯುತ್ತಾನೆ ನಮ್ಮ ದೇವರ ಬಗ್ಗೆ ಅವಮಾನಕಾರಿಯಾಗಿ ಇವತ್ತು ಬರೆದಾಗ್ತಾನೆ ಇದು ಯಾವ ದುಷ್ಕೃತ್ಯ ಇದು ಯಾವುದೋ ಒಂದು ಗೋವಿನ ರುಂಡವನ್ನು ಕಡಿದು ದೇವಸ್ಥಾನದ ಅಂಗಣದಲ್ಲಿ ಇಟ್ಟು ಇವತ್ತು ಸಂತೋಷ ಪಡ್ತಾರೆ ಯಾರೋ ಒಬ್ಬ ಪೂಜೆ ಮಾಡುವಂತ ಅರ್ಚಕರ ಮನೆಯಲ್ಲಿ
ತನ್ನ ತುಳಸಿ ಕಟ್ಟೆಯಲ್ಲಿ ದನದ ಕಾಲನ್ನು ಕಡಿದು ಅದರ ಮುಖಾಂತರ ಸಂತೋಷವನ್ನು ಆಚರಣೆ ಮಾಡ್ತಾರೆ. ಇವತ್ತು ಸ್ವಾಮಿ ಕೊರಗಜ್ಜ ಅಥವಾ ನಮ್ಮ ಭಾರತ ಮಾತೆ ಇರ್ಬೋದು, ಅಥವಾ ನಮ್ಮ ದೇವರುಗಳ ಚಿತ್ರಗಳನ್ನು ಅಶ್ಲೀಲವಾಗಿ ಬಿಡಿಸಿ ಫೇಸ್ಬುಕ್ಕಲ್ಲಿ, ವಾಟ್ಸಪ್ಪಲ್ಲಿ ಇವತ್ತು ಪ್ರಚಾರ ಮಾಡ್ತಾರೆ. ಕೋಟಿ ಚೆನ್ನಯ್ಯರ ತಾಯಿ ದೇವಿ ಬೈದೆತಿಯ ಆ ಪುತ್ತೂರಿನಲ್ಲಿರುವಂತಹ ತಾಯಿ ಬೈದೆತಿಯ ಎದೆಯ ಮೇಲೆ ಕೈಯನ್ನು ಇಟ್ಟುಕೊಂಡು ಆ ಚಿತ್ರವನ್ನು ತೆಗೆದು ಫೇಸ್ಬುಕ್ಕಲ್ಲಿ ಹಾಕ್ತಾರೆ. ಕಟೀಲಿನ ತಾಯಿ ದುರ್ಗಾ ಪರಮೇಶ್ವರಿಯ ಬಗ್ಗೆ ಬೇಡದನ್ನು ಬರೆದು ಆ ಚಿತ್ರವನ್ನು ನೋಡಲಿಕ್ಕೆ ಅಸಹ್ಯ ಆಗುತ್ತೆ. ಆ ರೀತಿಯಾಗಿ ಬಿಂಬಿಸಿ ಇವತ್ತು ನಮ್ಮ ಸಮಾಜದ ಮೇಲೆ ದೌರ್ಜನ್ಯವನ್ನು, ಸಮಾಜವನ್ನು ಅಪವಿತ್ರಗೊಳಿಸುವಂತ ಕೆಲಸವನ್ನು ಇವತ್ತು ಮಾಡ್ತಾ ಇದ್ದಾರೆ. ಪೇಜಾವರ ಮಠಾಧೀಶರು ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿಯರು ಆಶೀರ್ವಚನ ಕೊರ್ದು ಅವೇತೋ ದೇಶೊಳೇನ ಸಂಸ್ಕೃತಿ ನಾಶ ಆಂಡಲ ದೇಶದ ಹಿಂದೂ ಸಂಸ್ಕೃತಿ ನಾಶ ಮಲ್ಪೆರ ಏರೆಗ್ಲಾ ಸಾಧ್ಯ ಆತಿಜಿ. ನಮ್ಮ ಹಿರಿಯರು ನಮ್ಮ ಸಂಸ್ಕೃತಿಗೆ ಆತಮಲ್ಲ ಗಟ್ಟಿದ ಪಂಚಾಂಗ ಪಾಡ್ದೇರು ಬಂದು ಸ್ವಾಮೀಜಿಯರು ಪಂಡೆರು. ಸೀತಾದೇವಿನ ರಾಮದೇವರ ರಕ್ಷಣೆ ಮಲ್ತೇರು, ಸೀತಾದೇವಿನ ರಾಮದೇವರ ರಕ್ಷಣೆ ಮಲ್ತೇರು. ಇನಿಕ್ ನಮ್ಮ ದೇಶದ ಏದು ಪುಣ್ಣುಲು ನರಕ ಸ್ಥಿತಿಯನ್ನು ಅನುಭವಿಸೊಂದಿಲ್ಲ. ಒಂದು ಯಾನ್ ಪಂಪಿನತ್ತು ಪ್ರತಿ ವರ್ಷ ಸರ್ಕಾರ ರಿಪೋರ್ಟ್ ಕೊರ್ಕೊಂಡು ಪ್ರತಿ ವರ್ಷ ಕಾಣೆ ಆದ ಪೋಯಿನಾಕಲು ಏದ್ ಜನ ಏದು ಮಣ್ಣಲು ಪೋಯರು, ಏದ್ ಜನ ಕೊಲೆ ಆಂಡ್ ಏದ ಆತ್ಮಹತ್ಯೆ ಆಂಡ್ ತಿಕ್ಕಂದೇ ಪೋಯಿನ ಓಲ್ ಪೋದೇರು ಬಂದು ಗೊತ್ತುಜಿ. ಒಂದು ನಿರಂತರವಾದ ನಡತೊಂದುಂಡು. ಒಂದೇನು ತಪ್ಪಾವಡು ಬಂದ ಅಂಡ ದಾನ ಮಲ್ಪುಡು ನಮ್ಮ ರಾವಣನ ಸಂಸ್ಕೃತಿಗೆ ವಿರುದ್ಧವಾದ ರಾಮನ ಸಂಸ್ಕೃತಿ ನಮ್ಮ ಜೋಕೊಳ್ಳಿ ಕೊರಡು. ತುಳು ವಿದ್ವಾಂಸರು ಕೆ ಪೇಜಾವರ, ವಿಶ್ವ ಹಿಂದೂ ಪರಿಷತ್ ಪ್ರಾಂತ ಕಾರ್ಯಂತರರು ಪ್ರೊಫೆಸರ್ ಎಂಬಿ ಪುರಾಣಿಕ್, ಜತೆ ಕಾರ್ಯಂತರ ಕೃಷ್ಣಮೂರ್ತಿ, ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಗುರ್ಕಾರ್ಯರು ಗೋಪಾಲ್ ಕುತ್ತಾರ್, ಬಜರಂಗ ದಳ ಜಿಲ್ಲಾ ಸಂಚಾಲಕರು ಪುನೀತ್ ಅತ್ತಾವರ, ಕುತ್ತಾರ್ ಪಂಜಂದಾಯ, ಕೊರಗತನಿಯ ಆದಿಜಾಗಿದ ಆಡಳಿತ ಮೊಕ್ತೇಸರರು ರವೀಂದ್ರನಾಥ ಪೂಂಜಾ ಪಾಲ್ದೆತೊಂಡೆರು. ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಕಾರ್ಯಂತರ್ ಶಿವಾನಂದ ಮೆಂಡನ್, ಸುರೇಖಾ ರಾಜ್ ಒಟ್ಟುಗಿತ್ತರು. ರವಿ ಅಸೈಗೋಳಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ರಾಷ್ಟ್ರೀಯ ರಾಜಮಾರ್ಗ ಅಜಿಪತ್ತಾಜಿದ ಕುಡ್ಲ ಪಂಪೇಲ್ ಮೇಲ್ಸಂಕ ಮಾರ್ಗ ಸರಿ ಇಜ್ಜಿಂದು ಅವು ಕಟದಾಯ ನಡೆದಿಂಚ ದೂರುಂಡು. ಗಾಡಿ ಎಡ್ಪುನ ಗಾಡಿ ಮಗುರ್ನ ಇಂಚ ಕೆಲವು ಸಂಗತಿ ದುಂಬು ನಡತಂಡು. ಐತರ ಸ್ವಿಫ್ಟ್ ಡಿಸೈರ್ ಕಾರ್ ಒಂಜಿ ಪಲ್ಟಿ ಆದ ಕಾರ್ ಡ್ರೈವರ್ ಅಪಾಯ ಹಿಡಿದು ಬಚಾವಾತೀರು. ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಪತ್ತಾಜಿತ ಪಂಪೇಲ್ ಮೇಲ್ಸಂಕ ಮಾರ್ಗೋಡು ಐತಾರ ಬಯ್ಯಡು ಸ್ವಿಫ್ಟ್ ಡಿಸೈರ್ ಕಾರೊಂಜಿ ಮಗರ್ದಿಂಡು. ಅದೃಷ್ಟಗೂ ಏರೆನಲ ಪ್ರಾಣಗೂ ಅಪಾಯ ಆತಿಜಿ. ಕಾರು ನಂತೂರುರ್ದು ತೊಕ್ಕೋಡ್ದಂಚಿ ಪೋವಂದಿತ್ತಂಡು. ಕುಡ್ಲ ತೆನ್ಕಾಯಿ ಸಂಚಾರಿ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಜಾಗೆಗೆ ಬತ್ತದು ಕಾರ್ ತೆಪ್ಪಾದು ಸರಿಯಾಯಿನ ಸಂಚಾರಗೂ ವ್ಯವಸ್ಥೆ ಮಲ್ತು ಕೊರಿಯರು. ಪಂಪೇಲ್ ಮೇಲ್ಸಂಕ ಮಾರ್ಗ ಸರಿಯಾದಿಜ್ಜಿ ಪಂದು ದೂರು ಸುರುಡ್ದೇ ಉಂಡು. 4 ಗಾಡಿಲು ಮಗರ್ದಿನ ಎಡ್ತದಿನ ಸಂಗತಿಲ ನಡತದುಂಡು. ಮಲ್ಲ ಅಪಾಯ ಏರೆಗ್ಲಾ ಆತಿಜಿ ಆಂಡಲ ಪ್ರಯಾಣ ಸಂಚಕಾರ ಪಂದು ನೆಡ್ದು ಗೊತ್ತಾ ಒಂದುಂಡು. ಐತಾರ ಕಾರು ಪಲ್ಟಿ ಆಯ್ನೆಟ್ಲ ಡ್ರೈವರ್ ಪ್ರಾಣ ಅಪಾಯೊಡ್ದು ಬಚಾವಾತೆರು. ಪಣಂಬೂರ್ದ ನವಮಂಗಳೂರು ಬಂದರ್ ಮಂಡಳಿಗೆ ಭಾರತೀಯ ವಾಣಿಜ್ಯ ಬೊಕ್ಕ ಕೈಗಾರಿಕೆನ ಒಕ್ಕೂಟದ FICCI ಪ್ರಶಸ್ತಿ ಬೈದಿದೆ. ಕುಡ್ಲದ TMA ಪೈ ಕನ್ವೆನ್ಷನ್ ಹಾಲ್ ನಡತಿನಲ್ಲಿ ರಾಜ್ಯದ ಮಾಮಲ್ಲ ಕೈಗಾರಿಕಾ ಮಂತ್ರಿ ಜಗದೀಶ್ ಶೆಟ್ಟರ್ NMPT ಗುರುಕಾರ್ಯರು ಡಾ ವೆಂಕಟರಮಣ ಅಕ್ಕರಾಜರಿಗೆ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೀರು. ಭಾರತೀಯ ವಾಣಿಜ್ಯ ಬೊಕ್ಕ ಕೈಗಾರಿಕೆಳಿನ ಒಕ್ಕೂಟದ FICCI ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಕುಡ್ಲದ TMA ಪೈ ಕನ್ವೆನ್ಷನ್ ಸಭಾಂಗಣುಡು ನಡತಂಡು. ಕರ್ನಾಟಕ ಕೋಸ್ಟಲ್ ಲೈನ್ ಬಿಸಿನೆಸ್ ಕಾನ್ಕ್ಲೇವ್ ಉದ್ದೀಪನ ಲೇಸಡು ಬೇಲೆ ಪರತು ಒನ್ನ ಬೊಕ್ಕ ರಾಜ್ಯದ ಪಣವುಕಾಸು ವ್ಯವಸ್ಥೆಗೂ ಕೊರ್ನ ಇಸೇಸ ಕೊಡುಗೆಗಾದ ರಾಜ್ಯದ ಪೆರ್ಮೆದ ಬಂದರು ಮಂಡಳಿ ಕುಡ್ಲದ NMPTಗೂ ಪ್ರಶಸ್ತಿ ಕೊರಿಯರು. ಮಾಮಲ್ಲ ಕೈಗಾರಿಕಾ ಮಂತ್ರಿಯರು ಜಗದೀಶ್ ಶೆಟ್ಟರ್ನ ಕೈಟು NMPT ಗುರುಕಾರ್ಯರು ಡಾ ವೆಂಕಟರಮಣ ಅಕ್ಕರಾಜು ಪ್ರಶಸ್ತಿ ದೆತ್ತೊಂಡೆರು. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, MRPL ವ್ಯವಸ್ಥಾಪಕ ನಿರ್ದೇಶಕರು M ವೆಂಕಟೇಶ,
ಕೈಗಾರಿಕಾ ಇಲಾಖೆದ ಹೆಚ್ಚಿಗೆ ಮುಖ್ಯ ಕಾರ್ಯಂತರ ಗೌರವ್ ಗುಪ್ತಾ, ಕೆಸಿಸಿಐ ಗುರ್ಕಾರ್ಯರು ಐಸಾಕ್ ವಾಸ್ ಪಾಲ್ತೆತ್ತೊಂಡೆರು. Is the connectivity to this part of Karnataka a all-weather connectivity. Recently, the Government of India, Honorable Minister for Road Transport and Highways, he has announced an umbrella of schemes where the ghat roads are being converted into all-weather roads, where they are going to construct a retaining wall, drain water, and also other concretizing the ghat roads. This is going to ensure that the connectivity to this part of the Karnataka with the rest of the parts of the Karnataka is going to be all-weather, that is 365 days. This is again going to boost the economy of this place. And sir, the other thing, Gaurav Gupta sir is very familiar with this, I have brought it over many times. The tunnel which the Honorable Minister has announced, it's going to be a 23-kilometer tunnel. This is going to reduce the strain for the people traveling from the rest of the Karnataka to this side. It's not only useful for the port, not only useful for the industry, it's useful more for the common man. I request the government of Karnataka to negotiate with the railways also and ask them to take a slot so that they can have one more railway line. Now the rail line to Mangalore is only single line, so that's another constraint. If you can make it, it will make the double line and we'll have a better connectivity to the rest of the world. ಇತ್ತೆನ ಬೊಕ್ಕನಾಂದು ಬೂರ್ಯರಾಯನ ಇಲ್ಲಿ ಮಣ್ಣದ ಗೋಡೆ ಬೂರ್ಯರಾಯನ ಮಾಡಿಗೆ ಪಾಡ್ದನ ಟರ್ಪಾಲ್ ಪರಿದಂಡು ಬರ್ಸತೋರುಂಡ ನೀರು ಇಲ್ಲಿದಿಂಜಿದು ಗೋಡೆ ಮಗುರ್ನ ಪೋಗಿಡೆಗೆ ಒಂದು ಮಾತ ಬಂಟ್ವಾಳ ತಾಲೂಕು 300 ನಾಗವಳ ಚಿಲ್ದ ಅಪ್ಪೆ ಮಗೆ ವಾಸ ಮಲ್ತೊಂದಿಪ್ಪುನ ಬಡವೆರ್ನ ಇಲ್ಲು ಒಂಜೆತ್ತ ಕಥೆ ವ್ಯತೆ ಈತೆ ಅಬಗಿಟು ಒಂಜಿ ವರದಿ. ಬಂಟ್ವಾಳ 300 ಗ್ರಾಮದ ನಾಗನವಳಚ್ಚಿಲ್ ಪನ್ಪಿನವಲು ಅಪ್ಪೆ ಮಗೆ ಇರ್ವೆರು ಇತ್ತೆನ ಬೊಕ್ಕನ ಪಂದು ಬೂರ್ಯರ ಆಯನ ಇಲ್ಲಲು ವಾಸ ಮಲ್ತೊಂದುಲ್ಲೆರು. ಇಲ್ಲದ ಮಾಡು ಇಡೀ ಬೂರ್ನ ಸ್ಥಿತಿಗತಿಡು ಉಂಡು. ಇತ್ತೆ ಇಲ್ಲದ ಮಾಡುಗು ಟರ್ಪಾಲ್ ಮುಚ್ಚಿದುಂಡು. ಅಂಡ ದೊಂಬು ವಿಪರೀತ ಉಪ್ಪುನೇರ್ದಾವೆರ ಟರ್ಪಾಲ್ ಪರಿದುಂಡು. ಬರ್ಸ ಬತ್ತಂಡ ನೀರು ಇಲ್ಲದ ಉಲಾಯಿ ದಿಂಜುನಂಚ ಇತ್ತಿದ ಸ್ಥಿತಿ ಉಂಡು. ನಾಗನ ವಳಚಿಲ್ದ ಕಮಲಾಕ್ಷಿ ಬೊಕ್ಕ ಅಕ್ಲೆ ನಮಗೆ ಜಯಪ್ರಕಾಶ್ ಈ ಇಲ್ಲಡು ವಾಸ ಮಲ್ತೊಂದಿತ್ತದು. ಕಮಲಾಕ್ಷಿ ಬೀಡಿ ಕಟ್ಟದು ಬದುಕು ಸಾಗುಂಡು. ಜಯಪ್ರಕಾಶ್ಗೂ ಸರಿಯಾಯಿನ ಕೆಲಸ ಇಜ್ಜಿ ಮುಕ್ಲೆನ ಬೆಂದಿನ ಕಾಸು ಒಣಸು ತೆನಸುಗ ಆಂಡ ಇಲ್ಲ ರಿಪೇರಿಗೂ ದಾಲ ಒರಿಯೋಜಿ. ಇಲ್ಲನು ತೂನಗ ಮಾತೆರೆಗ್ಲ ಎಡ್ಡೆ ಉಂಡು ಪಂದು ತೋಜುಂಡು. ಉಲೈ ಪೋದು ತೂಂಡ ಇಲ್ಲಲ್ದ ಕಷ್ಟ ಗೊತ್ತಾವು. ಇಲ್ಲದ ಪಿರದೊಮೇಟು ಇಲ್ಲದ ಉಲೈ ಪುಂಚ ಕಟ್ಟದುಂಡು. ಅವೆನು ತೂನಗನೆ ಪೋಡಿಗೆ ಆವಂದಿನ ಕ್ಲೆಗ್ಲ ಪೋಡಿಗೆ ಆವು. ಮಣ್ಣದ ಗೋಡೆ ನೀರು ಏರ್ಕಂಡ ಗೋಡೆ ಮಗುರ್ನ ಪೋಡಿಗೆ ಉಂಡು. ಇಲ್ಲದ ಅವ್ಯವಸ್ಥೆ ಬಗೆಟ್ಟು ಗ್ರಾಮ ಪಂಚಾಯತ್ಗೂ ಊರ್ದ ದಾನಿಲೆಗ್ಲ ಬಿನ್ನೈತು ದಾಂಡು ಪಂದು ಇಲ್ಲದಕ್ಕಲು ತೆರಿಪಾದರು. ಈ ಬಗೆಟ್ಟು ಕೂಡ್ಲೆ ಕ್ರಮದೆತ್ತು ನಡಾತಂಡು. ಅವೇತೋ ವರ್ಷುಳೆರ್ದು ಮುಕುಲು ಈ ಇಲ್ಲಡು ವಾಸ ಮಲ್ತೊಂದುಲ್ಲೆರು. ದಾನಿಳೆನ ಸಾಯೋಗು ಎದುರು ತೂವೊಂದುಲ್ಲೆರು. ಉಳ್ಳಾಲ ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರದ ನಡಾವಳಿ ಮಲ್ಲ ಉತ್ಸವದ ದಿನ ಶನಿವಾರ ಉಪನ್ಯಾಸಕರು ಅರುಣ್ ಉಳ್ಳಾಲ ನಿರ್ದೇಶನಡು ನಲಿಕೆ ಭಜನೆ ನಡಪಾದಿತ್ತೇರು. ಇಂಜಿಪದ ದಿನಕ್ರೆಡು ನಲಿಕೆ ಭಜನೆಗೆ ಉಮೇದು ಕೊರೊಂದುಲ್ಲೇರು. 150 ಜೋಕರು ನಲಿಕೆ ಭಜನೆಡು ಪಾಲ್ದೆ ತೊಂಡೇರು. ಉಳ್ಳಾಲದ ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರಡು ಶನಿವಾರ ನಡಾವಳಿ ಮಲ್ಲ ಉಚ್ಚಯ ನಡಪಾಯರು. ಈ ಪೊರ್ತುಡು ಉಪನ್ಯಾಸಕರು ಅರುಣ್ ಉಳ್ಳಾಲ ನಿರ್ದೇಶನಡು ನಲಿಕೆ ಭಜನೆ ಅಟ್ಟಣೆ ಮಲ್ತದಿತ್ತರು. ಭಕ್ತಿಡು ಜಗದೀಶ್ವರನ ನೆನಪುನವೇ ಭಜನೆ ಪಂದು ಧಾರ್ಮಿಕ ಚಿಂತಕೆರು ಪಂತೆರು. ಭಜನೆ ಮಲ್ತಂಡ ಮನಸ್ಸುಗು ನೆಮ್ಮದಿ, ಮನಸ್ಸುಗು ಶಾಂತಿ ಸಮಾಧಾನ ತಿಕ್ಕುನೆತ ಒಟ್ಟುಗು ದೇವರಿಗೂ ತೃಪ್ತಿ ಆಪುನಂಚಲ ಈ ಆರಾಧನೆ ಉಂಡು. ಅಂಚಿನ ದಾಲ ಮಲ್ಲ ಖರ್ಚಿದಾಂತೆ ತಾಳ ಮಾತ್ರ ಇತ್ತಂಡ ಯಾವುಂಡು ಭಜನೆ ಮಲ್ಪುಲಿ. ಅವು ನನಲಾತು ಪೊರ್ಲಾವೊಡು ಪಂದು ಹಾರ್ಮೋನಿಯಂ ಬೊಕ್ಕ ತಬಲಾ ಗಲಸ್ವೇರು. ಭಜನಾ ಮಂದಿರುಳೇನ ಎಕ್ಕ ಭಜನೆಡು ನಲಿಕೆ ಭಜನೆ ದುಂಬುಡ್ದೇ ಇತ್ತುಂಡು. ಬಾಕಿದ ಭಜನೆ ಹೆಚ್ಚಾದ ಕುಲ್ಲುದೇ ನಡಪುಂಡು. ಇಂಚಿಪೊದ ಕೆಲವು ವರ್ಷುಳೇಡು ನಲಿತದ ಪನ್ಪುನ ಭಜನೆಗೂ ಒತ್ತು ಕೊರೊಂದುಲ್ಲೆರು. ಅರುಣ್ ಉಳ್ಳಾಲ ದುಂಬಾಳ್ತೆಡು ಜೋಕುಳೆಗು ಜವನೆರೆಗು ಜವಂದಿಳೆಗು ಭಜನದ ಮಿತ್ತು ಉಮೇದು ಮೂಡಾವ್ನ ಕಾರ್ಯ ನಡತೊಂದುಂಡು. ಉಳ್ಳಾಲ ಚೀರುಂಬ ಭಗವತಿ ಕ್ಷೇತ್ರಡು ಸುಮಾರು 150 ಜೋಕುಲು ನಲಿಕೆ ಭಜನೆಡು ಪಾಲ್ದೆತ್ತೊಂಡೆರು. ಪೊಂಜೋಳೆರ್ದು ತಿರುವಾದಿರ ಕಳಿ ಅಟ್ಟಣೆ ಆದಿತ್ತುಂಡು. ಬೆಣ್ಣೆ ತಿಂದ
ಸಿಕ್ಕ ನೋಡಿ ನಕ್ಕ ದುಂಬದ ಕಾಲೇಜ್ ಬರೋಗ್ಲ ಇತ್ತದ ಬರೋಗ್ಲ ಭಾರಿ ವ್ಯತ್ಯಾಸ ಉಂಡು. ಇತ್ತದ ಕಾಲಗಾನಗ ಬೆನ್ನಿ ಸಾಗೋಲಿಗೆ ಮದಪ್ಪುನಂಚ ತೋಜೊಂದುಂಡು. ಅಂಜಿನವಲು ಒಡಿಪದ ಮಹಾತ್ಮ ಗಾಂಧಿ ಕಾಲೇಜ್ ಕಲ್ಪನಕ್ಲಿಗೆ ಬೆನ್ನಿ ಸಾಗೋಲಿ ಬಗೆಟ್ ಉಮೇದ್ ಕೊಯ್ಯರೆ ಒಂಜಿ ವಿಶೇಷ ಪ್ರಯತ್ನ ನಡಪಾದ ಗೆಲ್ಮೆ ಪಡೆತಂಡು. ಕಾಲೇಜ್ ಫಲವಸ್ತು ಕಾಯಕ ಜಿಪ್ಪು ಸೊತ್ತುಲು ಬೊಕಾವಿತ ಬಿತ್ತು ದೈಕ್ಲು ಮಾರುನ ಪ್ರದರ್ಶನ ತೂಪರಿಕೆ ಮಾಹಿತಿ ದೆತೊನ್ನ ಎಂಜ ರಡ್ಡು ದಿನದ ಕೃಷಿ ಸೇರಿಗೆ ಕಾರ್ಯಕ್ರಮನು ನಡಪಾದದು. ದುಂಬುದ ಕಾಲೇಜ್ ಬರೋಗ್ಲ ಇತ್ತದ ಬರೋಗ್ಲ ಭಾರಿ ಅತ್ಯಾಸ ಉಂಡು. ಕಾಲೇಜ್ ಕ್ಯಾಂಪಸ್ ಪಂಡ ವರ್ಷ ಇಡೀ ಓದಿರೆ ಬರೆಯರೆ ಪರೀಕ್ಷೆ ಹೆಚ್ಚಿಗೆ ಕೋಚಿಂಗ್ ಪುರ್ಸೋತ್ ಇತ್ತಂಡ ತಿರ್ಗೆರೆ ತಮಾಷೆ ಜಾಲಿ ಈತೆ ಇತ್ತಂಡ ಯಾವ ಎಂಚಿನಾಂಡಲ ಪ್ರಯತ್ನ ಮಲ್ಪೋಡು ಕಲ್ಪನಾ ಜವನ ಜವಂದಿರಿಗೆ ದಾನಾಂಡಲ ಕೋರುಡು ಪನ್ಪನ ಉದ್ದೇಶುಡು ಒಡಿಪುದ ಮಹಾತ್ಮ ಗಾಂಧಿ ಕಾಲೇಜ್ ವಿಶೇಷ ಪ್ರಯತ್ನ ಮಲ್ತದು ಭೇಷ್ ಎಂದು ಪನ್ಪಾದಂಡು. ರಾಶಿ ರಾಶಿ ಬಚ್ಚಂಗಾಯಿ ಮರತ ಮುದೇಳ್ದು ರಾಶಿ ಪಾಡ್ನ ಪರಂಗಲಕಾಯಿ ಬದನೆ ಬಸಳೆ ಲತ್ತನೆ ಇಂಚ ಫಲ ವಸ್ತುಲು ಕಾಯಿಕ ಜಿಪ್ಪು ಸೊತ್ತುಳಿನ ನಿಕ್ಲು ತೂವೊಂದುಲ್ಲರತ್ತೆ ಒಂದು ಮಾರ್ಕೆಟ್ ವ್ಯವಸ್ಥೆ ಆಯ್ತು. ಒಂದು ಒಡಿಪುದ ಮಹಾತ್ಮ ಗಾಂಧಿ ಕಾಲೇಜ್ ದೃಶ್ಯ ರಡ್ಡು ದಿನಕ್ಕೂ ಕಾಲೇಜ್ ಕೃಷಿ ಕೇಂದ್ರ ಅದು ತೋಜಿದಿಂದು. ಪಾಠ ಮಾತ್ರ ಮಲ್ತಂಡ ಯಾವಂದು ಜೋಕ್ಲಿಗೆ ಜೀವನ ಪಾಠ ಮುಖ್ಯ ಪನ್ಪನ ಉದ್ದೇಶುಡು ಕಾಲೇಜ್ ಕೃಷಿ ಸೇರಿಗೆ ಅಟ್ಟಣೆ ಮಲ್ತ ಇತ್ತಂಡು. ಒಡಿಪು ಸುತ್ತಮುತ್ತದ ಫಲವಸ್ತು ಕಾಯಕ ಜಿಪ್ಪು ಸೊತ್ತುಳಿನ ತರಪಡಾದು ತೂಪರಿಕೆ ನಡಪಾದು ಮಾಹಿತಿ ಕೊರಂಡು ಮಾರಣ ವ್ಯವಸ್ಥೆ ಎಲ್ಲ ಇತ್ತಂಡು. ಬೆನ್ನಿ ಸಾಗೋಲಿ ಇತ್ತದ ನಕ್ಲೆಗ್ ಬೋರ್ಚಿಂದ ಒಂದು ಪುನಃ ಆ ಬಗೆಟ್ ಉಮೇದು ಕೊರಿಯರ್ಲ ಈ ಕೃಷಿ ಸಮ್ಮೇಳನ ಸಾಯ ಆತಂಡು. ಕಾಲೇಜ್ ಕಲ್ಪನಕ್ಲು ಪರಂದು ಕಾಯಕ ಜಿಪ್ಪು ಸೊತ್ತು ಮಾರ್ದೇರು ಊರ್ದ ಗೊಬ್ಬರ ಪಾಡ್ದು ಬುಳೆ ಮಲ್ತಿನ ರೈತೆರಡ ಪಾತಿರ್ದು ಅನುಭವದೆ ತೊಂದಿರು ಕಾಯಕ ಜಿಪ್ಪು ಸೊತ್ತದ ಬಿತ್ತಲೇನು ದೈಕ್ಲೇನು ದೆತೊಂದು ಇಲ್ಲಡು ಬುಳೆ ಪಾದೇರು. ಕಾಲೇಜ್ ಕಲ್ಪನಾ ವರ್ತಿ ಈ ಬಗೆಟ್ ನಮ್ಮ ಕುಡ್ಲದೊಟ್ಟಿಗೂ ಪಾತಿರ್ದೇರು. ನಮ್ಮ ಕಾಲೇಜಲ್ಲಿ ಕೃಷಿ ಮೇಳವನ್ನು ಇದು ಮಾಡಿದ್ದಾರೆ. ಐ ಥಿಂಕ್ ನಾನು ಕಾಲೇಜಿಗೆ ಬಂದು 4 ವರ್ಷ ಆಯಿತು, ಇದು ಫಸ್ಟ್ ಇಯರ್. ಇದರಿಂದ ಕೃಷಿ ತುಂಬ ಪ್ರಮೋಟ್ ಆಗ್ತದೆ ಮತ್ತು ಎಕ್ಸ್ಪೆಷಲಿ ಕೃಷಿಕರಿಗೆ ಎಂಕರೇಜ್ಮೆಂಟ್ ಆಗ್ತದೆ. ಫಾರ್ ಎಕ್ಸಾಂಪಲ್ ನಾವು ಶಾಪಿಗೆಲ್ಲ ಮಾರಿದರೆ ನಮಗೆ ಕಡಿಮೆ ಇದು ರೇಟ್ ಸಿಗ್ತದೆ ಮತ್ತು ಲಾಭನೂ ಸಿಗಲ್ಲ ಮತ್ತು ಕ್ವಾಲಿಟಿನೂ ಮೇಂಟೈನ್ ಆಗಲ್ಲ. ಆದರೆ ಇವರಿಗೆ ನಾವು ಫ್ರೆಶ್ನೆಸ್ ಮೇಂಟೈನ್ ಮಾಡ್ಬೋದು. ಫಾರ್ ಎಕ್ಸಾಂಪಲ್ ನಾನು ಇವತ್ತು ಬೆಂಡೆ ಮಾರಿದ್ದೆ, ಅದು ಬೆಳಗ್ಗೆನೆ ಕಟ್ ಮಾಡಿ ತಂದದ್ದು. ಸೊ ಇವರಿಗೆ ಫ್ರೆಶ್ನೆಸ್ ಸಿಗ್ತದೆ, ನಮಗೆ ಸಿಗಬೇಕಾದ ಬೆಲೆನೂ ಸಿಗ್ತದೆ. ಇದರಿಂದ ಕೃಷಿ ಮಾಡಲಿಕ್ಕೆ ಯಂಗ್ಸ್ಟರ್ಸ್ಗಳಿಗೆ ಎಂಕರೇಜ್ಮೆಂಟ್ ಸಿಗ್ತದೆ. ಬೆನ್ನಿ ಸಾಗೋಲ್ದ ಸಾಧನಗಳನ್ನು ಮಾರಣ ವ್ಯವಸ್ಥೆ ಇತ್ತಂಡು. ಪೆಲಕ್ಕಾಯ್ದ ಮಂಚೂರಿ ಬದನೆಕಾಯಿ ಪಿಜ್ಜಾದ ರುಚಿತು ಏರು ಭಾರಿ ದೊಂಬು ಇತ್ತು ನಡೆದವರ ಬಚ್ಚಂಗಾಯಿಗೂ ಎಡ್ಡೆ ಕಾಯಸಿ ಇತ್ತಂಡು. ರೈತರ ಕಷ್ಟ ಸುಖ ಎಂಚಿನ ಅಂದು ರಡ್ಡು ದಿನದ ಕೃಷಿ ಸಮ್ಮೇಳನ ನಡೆದು ಕಲ್ಪನಾಕ್ಲು ಕಲ್ತೊಂಡೇರು. ಬ್ರಹ್ಮಾವರದ ಸಕ್ಕರೆ ಕಾರ್ಖಾನೆಗೆ ಪಿರ ಜೀವ ಕೊರಪು ನೆಟ್ಟುಳ್ಳೇರು. ರಡ್ಡು ಸರದ ಮೂಜಿನ ಸವಿಡು ಕಾರ್ಖಾನೆ ಬಂದ್ ಆದು 20 ವರ್ಷ ಕರಿಯೊಂದು ಬತ್ತಂಡು. 30 ವರ್ಷದಡು ಒವ್ವೇ ಸರ್ಕಾರ ರೈತರನ್ನ ಉದ್ಧಾರಗೂ ಮನಸ್ಸು ಮಲ್ಪಂದೆ ಸಾರ್ವಜನಿಕರು ಭಾರಿ ಎಕ್ಕಂದೆಲ್ಲಿಡ್ತೀರು. ಇತ್ತೆ ಆಡಳಿತ ಮಂಡಳಿ ಜಾಗಿದ ದೋಷ ಉಂಡು ಎಂದು ತೀರಿದು ಆರೂಢ ಪ್ರಶ್ನೆದಿದ್ದು ಸಮಸ್ಯೆಗೆ ಪರಿಹಾರ ನಾಡ್ದಂಡು.
ಲಕ್ಷಗಟ್ಲೆ ರೈತರ್ನ ಬದುಕುಗ ಆಧಾರ ಕೊರ್ದಿತ್ತಿನ ಕರುಂಬುದ ಕಾರ್ಖಾನೆ ಒಂದು ಅಂಡ ಕೆಲಸ ಉಂತುದು ಇರುವ ವರ್ಷುಳೆ ಸಂದದುಂಡು ಇನಿಯತ್ತು ಎಲ್ಲೆ ಕಾರ್ಖಾನೆ ಸುರು ಆಪುಂಡು ಪಂದು ಎಕ್ಕಂದೆಳ್ದಿ ತಿನಕ್ಲೆಗ್ ಇತ್ತೆ ಕಾರ್ಖಾನೆ ಸುರು ಆಪುನ ಲಕ್ಷಣ ತೋಜುದುಂಡು ಮಣ್ಣು ಪತ್ತಿನ ಯಂತ್ರ ಪರಕಟ್ಟಣ ಪಡಿಲ್ಬೂರ್ನ ಜಾಗೆ ಒಂದು ಬ್ರಹ್ಮಾವರ ತಾಲೂಕು ಶುಗರ್ ಫ್ಯಾಕ್ಟರಿ ಸಕ್ಕರೆ ಕಾರ್ಖಾನೆ 2000 ಮೂಜೆಟ್ಟು ಅಕೇರಿದ ಲೋಡು ಕರುಂಬು ಪುಂಟುದು ಕಾರ್ಖಾನೆಗ್ ಬೀಗ ಜಡಿತಿರು ಇರುವ ವರ್ಷ ಆ ಒಂದು ಬತ್ತುಂಡು ಆ ಜಾಗೆಡು ದೋಷ ಉಂಡು ಪಂದು ಆಡಳಿತ ಮಂಡಳಿ ಆರೂಢ ಪ್ರಶ್ನೆ ದೀದು ಸಮಸ್ಯೆಗ್ ಪರಿಹಾರ ನಾಡ್ದುಂಡು ಕೇರಳದ ಜ್ಯೋತಿಷ ರತ್ನ ಸ್ವಾಮಿನಾಥನ್ ಫಣಿಕರ್ ಬೊಕ್ಕ ಒಡಿಪುದ ಧಾರ್ಮಿಕ ವಿದ್ವಾಂಸರು ಸಂತೋಷ್ ಆಚಾರ್ಯ ದುಂಬಾಳ್ತಿಡು ಆರೂಢ ಪ್ರಶ್ನೆ ಚಿಂತನೆ ನಡೆತದುಂಡು ಕಾರ್ಖಾನೆ ಕಟ್ಟಿನಗ ನಾಗ ಸಾನ್ನಿಧ್ಯ ದೈವ ಸಾನ್ನಿಧ್ಯಗೂ ಒಡಕು ಬೈದುಂಡು ಕಾರ್ಖಾನೆದ ಸುತ್ತಲ ಜಾಗೆನು ಸರಿಯಾದ ಪಿನ್ನುಂಡೆರು ಪ್ರಶ್ನೆ ತೀನ ಜ್ಯೋತಿಷ ರತ್ನ ಸ್ವಾಮಿನಾಥನ್ ದಾನೆ ಪನ್ಪೆರು ಕೇಳ್ಲೆ ಖಂಡ ಸಾನ್ನಿಧ್ಯಾದಿಗಳಲ್ಲಿ ಬೈಕಾರ್ತಿ ಅಂತ ಹೇಳೋ ಸಾನ್ನಿಧ್ಯ ಪ್ರತ್ಯೇಕವಾಗಿ ಬೇರೆ ಕಡೆಯಲ್ಲಿ ಆರಾಧನೆ ಮಾಡ್ತಾ ಇದ್ದಾರೆ. ಅದರೊಟ್ಟಿಗೆ ಪಂಜುರಳಿಯು ಮತ್ತು ಇತರ ಸಾನ್ನಿಧ್ಯಗಳೆಲ್ಲ ಆರಾಧನೆ ಮಾಡ್ತಾ ಇದ್ದಾರೆ. ಎಷ್ಟೋ ಪ್ರಶ್ನೆಗಳಾಗಿದ್ರೂ ಕೂಡ ನಮಗೊಂದು ಕಾಲಘಟ್ಟಗಳು ಬರಬೇಕು ಅಂತ ಹೇಳ್ತಾರೆ. ಕೆಲವು ಸಾನ್ನಿಧ್ಯಗಳನ್ನು ಅಥವಾ ಕೆಲವು ವಿಚಾರಗಳನ್ನು ನಮಗೆ ಸರಿಯಾಗಿ ಸಿಗಬೇಕಂತಂದರೆ ಆ ಸಮಯ ಬಂದಾಗ ಮಾತ್ರ ಅದು ಸಿಗ್ತದೆ ಅಂತೇಳಿ. ಅದೇ ರೀತಿಯಾಗಿ ನಮಗೆ ಈ ದಿವಸ ಪ್ರಶ್ನಚಿಂತನೆಯಲ್ಲಿ ಪ್ರಶ್ನಾರೂಢ ರಾಶಿ ನಮಗೆ ವೃಷಭ ರಾಶಿಯಾಗಿತ್ತು ಮತ್ತು ನಿವೃತ್ತಿ ರಾಶಿ ನಮಗೆ ಮಕರ ರಾಶಿಯಾಗಿತ್ತು. ಅದೇ ರೂಪದಲ್ಲಿ ಈ ಕಟ್ಟಡದಲ್ಲಿ ಒಂದು ಮಹಾಗಣಪತಿ ಸಾನ್ನಿಧ್ಯವನ್ನು ಕೂಡ ನಾವು ಮಾಡಬೇಕು ಅಂತ ಹೇಳತಕ್ಕಂಥ ಕೂಡ ಪ್ರಶ್ನ ಗೋಚಾರದಲ್ಲಿ ಕಂಡಿದೆ. ಆ ಮಹಾಗಣಪತಿ ಆರಾಧನೆಗಳಿಂದನೂ ಕೂಡ ಪ್ರಾದೇಶಿಕವಾದ ಅಭಿವೃದ್ಧಿಗಳು ಮತ್ತು ಹಿಂದಿನ ಕೆಲವು ವ್ಯತ್ಯಸ್ತಗಳಿಗೆಲ್ಲ ಒಂದು ಪರಿಹಾರವಾಗಿ ಒಂದು ದುರ್ಗಾ ಪೂಜಾ ಮತ್ತೊಂದು ಐಕ್ಯಮತ್ಯ ಸೂಕ್ತ ಜಪ, ಭಾಗ್ಯ ಸೂಕ್ತ ಜಪ ಇದನ್ನೆಲ್ಲ ನಾವು ಮಾಡೋದ್ರಿಂದ ಅನುಕೂಲ ಆಗ್ತದೆ ಅಂತ ಹೇಳತಕ್ಕಂಥದ್ದು ಕೂಡ ನಮಗೆ ಪ್ರಶ್ನಗೋಚರದಲ್ಲಿ ಕಂಡಿದೆ. 30 ವರ್ಷದ್ದು ಸರ್ಕಾರಲು ಕಾರ್ಖಾನೆ ಉದ್ದಾರಗೂ ರೈತರನ್ನ ಬುಳೆಚ್ಚಿಲ್ಗೂ ಮನಸ್ಸು ಮಲ್ತಿಜ ಹೊಸ ಆಡಳಿತ ಮಂಡಳಿ ಅಲೆಮನಿಟ್ಟು ಊರ್ದ ಬೆಲ್ಲ ತಯಾರು ಮಲ್ತೊಂದುಂಡು. ಇತ್ತೆ ಜ್ಯೋತಿಷ್ಯ ಪ್ರಶ್ನಾ ಚಿಂತನೆ ನಡೆತದುಂಡು. ಕೃಷಿ ಕಾರ್ಯ ಬುಡಂದೆ ನಡಪಡು ನನಾಂಡಲ ಕಾರ್ಖಾನೆ ದುಂಬುದಂಚ ಕೆಲಸ ಸುರು ಮಲ್ಪುನಂಚ ಅವಡು. ಬ್ರಹ್ಮಾವರ ಸಕ್ಕರೆ ಕಾರ್ಖಾನೆ ಪೀರ ಬಾಕಿಲ್ ದೆಪ್ಪಡು ಪಂದು ಸಾರ್ವಜನಿಕರು ರೈತರು ಎಡ್ಡೆ ಅಭಿಪ್ರಾಯಡುಲ್ಲೆರು. ಇತ್ತೆ ಕುಡರ ಮುಖ್ಯಾಂಶ. ಕಾಪು ಉಳಿಯಾರ ಗೋಳಿದ ಕೊತ್ತಲ್ ಕಟ್ಟೆಡು ನಂದಿನಿ ಉತ್ಪತ್ತಿಲಿನ ಮಾರುಣ ಅಂಗಡಿ ಉದಿಪನ ಪೇರು ಬೊಕ್ಕ ಕೊಜಪ್ ಮಾತ್ರ ಇತ್ತೆ ನಂದಿನಿದ ಸ್ವಂಪ ಉತ್ಪತ್ತಿಲು ರವಿರಾಜ್ ಹೆಗ್ಡೆ. ಕದ್ರ ದೇವಸ್ಥಾನದ್ದು ಕುತ್ತಾರದ ಕೊರಗಜ್ಜನ ಆದಿಜಾಗಿಗೆ ನಮ್ಮ ನಡೆ ಪಾದಯಾತ್ರೆ. ಹಿರಿಯರು ನಮ್ಮ ಸಂಸ್ಕೃತಿಗೆ ಗಟ್ಟಿದ ಪಂಚಾಂಗ ಪಾಡ್ದಿರು ಪೇಜಾವರ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ. ಇತ್ತೆನ ಬೊಕ್ಕನಾಂದು ಬೂರಿರಾಯಿನ ಇಲ್ಲಡು ಅಪ್ಪೆ ಬೊಕ್ಕ ಮಗನ ಕಷ್ಟದ ಬದುಕು ಬಂಟ್ವಾಳ 300 ಗ್ರಾಮ ನಾಗವಳ ಚಿಲ್ಡು ಒಂಜುವರದು. ಕಾಲೇಜು ಕಲ್ಪನೆಗಳು ರೈತರನ್ನ ಕಷ್ಟ ಸುಖ ತೆರೆಯರಗಾದ ವಿಶೇಷ ಕಾರ್ಯಕ್ರಮ. ಓಡಿಬು ಮಹಾತ್ಮ ಗಾಂಧಿ ಕಾಲೇಜಿನ 2 ದಿನದ ಕೃಷಿ ಸೇರಿಗೆ ಫಲವಸ್ತು ಕಾಯಿ ಕಜಿಪು ಸೊತ್ತುಲಿನ ಪ್ರದರ್ಶನ ಬೊಕ್ಕ ಮಾರಾಟ. ಇಡಗಿನಿತ ನಮ್ಮ ಕುಡ್ಲಾತುಳು ವಾರ್ತೆಲು ಮುಗಿಡು ನನ್ನಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗಾದ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24x7 ಸೋಲ್ಮೇಲು.